ಎಕ್ಸ್ಟ್ರೀಮ್ ಡಾನ್ಸ್ ಟೀಮ್ಗೆ चलती है आंखों में जिसके दिल में तेरा नाम ही क्या उसका उम्र कैसा है और कैसा हल्की अंबर सी उसकी नजरें उतार हल्की उससे नाराज है इसकी रखवाली करता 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 साया तेरा నేను జాస్తి పుర్తు కాపోజి అంచನೆ ವೇದಿಕೆದ ಮಿತ್ತು ವಿದ್ಯಾ ಮ್ಯಾಮ್ಲ ಮನೋಜ್ ಸರ್ ದಯಮಂತದ ವೇದಿಕೆದ ಮಿತ್ತು ಬರೋಡೊಂದಕ್ಕೆ ಏನೊಂದಿಲ್ಲ ಒಂಜಿ ನೆನಪುದ ಕಾಣಿಕೆ ಎಕ್ಸ್ಟ್ರೀಮ್ ಡಾನ್ಸ್ ಟೀಮ್ಗೆ ನಮ್ಮ ರಕ್ತೇಶ್ವರಿ ಬಳಗದ ಪರವಾದ ವಿದ್ಯಾ ಮ್ಯಾಮ್ ಅಂಚನೆ ಮನೋಜನ್ನ ದಯಮಂತದ ವೇದಿಕೆದ ಮಿತ್ತು ಬರೋಡೊಂದಕ್ಕೆ ಏನೊಂದಿಲ್ಲ ಲೇಡೀಸ್ ಆ್ಯಂಡ್ ಜೆಂಟ್ಲ್ಮೆನ್ ಜೋರಾಯಿನ ತಾಟಿ ವಿದ್ಯಾ ಮ್ಯಾಮ್ಗೆ ಅಂಚನೆ ಮನೋಜನ್ನ ವೇದಿಕೆದ ಮಿತ್ತು ಬರೋದಿಲ್ಲರಿ ಒಂಜಿ ನೆನಪುದ ಕಾಣಿಕೆ ನಮ್ಮ ರಕ್ತೇಶ್ವರಿ ಬಳಗದ ಪರವಾದ ಮಾತೆಲ್ಲ ಒಟ್ಟಿಗೆ ಬತ್ತನ್ನು ನೀನು ಸ್ವೀಕಾರ ಮಾಡಿಕೊಡೋದಕ್ಕೆ ಏನೊಂದಿಲ್ಲ
ಒಂಜಿ ಪೊರ್ಲುದ ಫೋಟೋ ಅಧ್ಯಕ್ಷರ ಲಂಚನೆ ಉಂತೋನ್ಲೆ ಜೋಕುಲ್ನೊಟ್ಟಿಗೆ ಇರ್ಲು ಉಂತಲ್ಲ ಮಾತಲ್ಲಿ ಒಂಚೂರು ಸ್ಪ್ರೆಡ್ ಆಲೆ ಮಾತಾಡ ನಮ್ಮನೆಲ್ಲ ತೋರಿಸೋದು ಒಂಚೂರು ಕುಲ್ಲು ನಡು ಕುಲ್ಲು ಕರೆಕ್ಟ್ ದಟ್ಸ್ ರೈಟ್ ವೇ